ಹಲೋ ಹೆಚ್ಚುಲ್ಲರು ಮಾತೆಲ್ಲ ಹುಷಾರಿಲ್ಲ ಅಲ್ಲ ಮಸ್ತ್ ಹುಷಾರಿಲ್ಲ. ಲೈಫ್ ಸ್ಟೋರಿ ಪಂಡ ಎಂಗ್ಲ ಲೈಫ್ ದಾದ ಪುರ ಆತಿನ ಘಟನೆ ಅವೇ ಐಕೆ ಲೈಫ್ ಸ್ಟೋರಿ ಪನ್ಪುನು. ಎಂಕ್ ಕೊಂಚ ಯೂಟ್ಯೂಬ್ ಮೆಸೇಜ್ ಎತ್ತಿತ್ತುಂಡು ಧಮ್ಕಿ ಪಾಡ್ಲಕ್ಕ ಇಲ್ಲ ಬರ್ಪೆ ಅಂತ ಅಪ್ಪನಿಲ್ಲಡೆ ಪೋಪೆ ಪೂರ ಪಂಡದು ಮೆಸೇಜ್ ಎತ್ತಿತ್ತುಂಡು. ಎಂಕ್ ಏರಂದೆ ಗೊತ್ತುಜ್ಜ ಅವು ಅಂಜು ಏರಂದೆ ಕೆಂಡ ಏರಂದೆ ಪನೊಂದು ಇಜ್ಜಿ ತುಲೆ ನಮ್ಮ ಒಂಜಿ ಸಾಧನೆ ಮಲ್ಪ ಪಂಡ ನಮ್ಮನ್ನು ದೊಂಕುದೇ ಪಾಡ್ನ ಉಪ್ಪುನು. ಒಂಜಿ ವಿಷಯ ಅಂಚ ಯಾನ್ ಏರೆಗ್ಲ ಪೋಡಿಜ್ಜಿ ಯಾನ್ ಏರೆಗ್ಲ ಪೋಡ್ತುದು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತುಜಿ. ಎನ್ನ ಹಸ್ಬೆಂಡ್ನ ಪರ್ಮಿಷನ್ ದೆತ್ತುಂದು ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದನ ಬೊಕ್ಕ ಆರ್ನ ಪರ್ಮಿಷನ್ ಇಜ್ಜಂದೆ ಒವು ವಿಡಿಯೋಲ ಮಲ್ಪುಜಿ. ಎಂಕ್ಲ ಕಷ್ಟಗೋಸ್ಕರ ಯಾನ್ ಯೂಟ್ಯೂಬ್ ಮಲ್ದನು. ಎಂಗ್ಲ ನೇರು ನಾಯ್ದ ಕಡೆ ಮಲ್ದೆರ ಅಕ್ಲೆದರ ಗೆಂದತ್ತ ಜಪ್ಪುಡು ಪಂಡದು ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೆ. ಅಂಚನೆ ಮಾಂತ ವಿಡಿಯೋಲಕ್ಕೆ ಇಕ್ಕೆನ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಲ್ ಸ್ಕಿಪ್ ಮನ್ಪುರ್ಚಿಂದು ಎನ್ನ ಕಷ್ಟ ಶೇರ್ ಮಲ್ತಿಂದ ಅಕ್ಲೆದಾನ್ನೆ ಮರ್ಯಾದೆ ಪೋಪುನು ಪನ್ಪೆರು. ಜುವಗ್ ಮಿತ್ತುಲ ಮರ್ಯಾದೆಯ ಜುವ ಇತ್ತುಂಡತ ಮರ್ಯಾದೆ ಜುವನೆ ಇಜ್ಜಿನ ಮರ್ಯಾದೆ ಪನ್ಪೆರೈಕ್ ಬಾರಿ ಎಂಕ್ ಬೆದರಿಕೆ ಪಾಡ್ದುಂಡು. ಈಗ ಮಸ್ತ್ ಬೇಜಾರಾತು ಯಾನ್ ಎನ್ನ ಕಷ್ಟಗೋಸ್ಕರ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೆ ಎಂಕಿ ಇಂಚ ಮಲ್ತೇನೆ ಮಸ್ತ್ ಬೇಜಾರಾತು ಎಂಕ್. ದುಂಬೆ ಯಾನ್ ಕಷ್ಟಡುಲ್ಲ ಎನ್ನ ಕಷ್ಟ ಕಂಡಲ ಆಪುಂಡು ಪಂಡದ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೆತ ಯಾನ್ ಏರ್ಡೆಲ್ಲ ದುಡ್ಡು ಕೊರ್ಲೆಂದಲ್ಲ ಯೂಟ್ಯೂಬ್ದಲ್ಲ ನಟ್ಟೊಂದೆನ ಇಜ್ಜಿ ಆತ್ ಕಮೆಂಟ್ ಪಾಡೋಂದಲ್ಲ ಇಜ್ಜಾಂಡು ಬೊಕ ಬೊರ್ಚಂದ್ ಪೂರ ಈರ್ ಅಂಚಿತ್ನಾರು ಇಂಚಿತ್ನಾರು ಪಂಡದು ಎಂಕ್ಲ ಮಾಮೂಲು ಸೋದರಡೆ ಆತುನು ಅಂಚ ಎಂಕ್ಲೆಗ್ಲ ಸೋದರಡೆ ಮದ್ಮೆ ಮಲ್ತ್ ಕೊರ್ತೆರ್. ಒಲ ಅಪ್ಪ ಅಮ್ಮ ಇತ್ತುದು ಎಂಕ್ಲೆಲ್ಲ ಬಲ್ತೊಂದು ಬೈದುಜ ಎಂಕ್ಲ ಸ್ಟೋರಿ ಗೊತ್ತಿಪ್ಪರ ಯಾನ್ ಏತ್ ಕಷ್ಟಡ್ ಜೀವನ ದೇಯ್ದು ಪಂಡದು ಎಂಕ್ ಗೊತ್ತುಂಡು ಬೊಕ್ಕರೆ ಗೊತ್ತಿಪ್ಪುಂಡ. ಮದ್ಮೆ ಸುರುಟು ಸಮ್ಮನಂಗ್ಲ ಎಪ್ಪೆರ್ ಒಂಜಿ ಕ್ರಮ ಉಂಡತೆ ಅಂಚ ಸಮ್ಮನಂಗ್ಲ ಎತ್ತಿತ್ತೆರ್ ಮಂಡ ಸೋಮವಾರ ಇಲ್ಲ ಕೈತಲ್ಲು ಒಂಜಿ ಎಂಗೇಜ್ಮೆಂಟ್ ಮಾದ್ರೆಂಗಿ ಅಂಡ ಮೇರು ಕಾಂಡೆ ನಡೆ ಕೆಲಸ ಪೋದಿತ್ತೆರ್ ಪಂಡ ಇಲ್ಲಡೆ ಬರೊಂದು ಪೋಂದಿತ್ತೆರ್. ಅಂಚ ಬೈಯೊಡು ಎಂಕ್ಲ ಮದ್ರೆಂಗಿ ಪೋಯ ಮರುದಿನ ಎಂಕ್ಲೆಗ್ ಮಂಗಳವಾರ ಎಂಕ್ಲೆನ ಮಾಮಿನವ್ಲು ಸಮ್ಮನ ಬರ ಬಂದಿತ್ತೆರ್. ಬೈಯೊಡು ಮಾದ್ರೆಂಗಿ ಎತ್ತ ಪಂಡದು ಎಂಕ್ಲು ಬೈಯಡ್ ಪೂರ ಮಾದ್ರೆಂಗಿ ಪೋಯ ಮಾಮಿ ಯಾನು ಮೇರ್ನ ಪದೇ ಪದೇ ಫೋನ್ ಮಾದ್ರೆಂಗಿ ಎಂಕ್ ಬತ್ತ 10 ಗಂಟೆ ರಾತ್ರಿ ಮೇರ್ನ ಇತ್ತೆ ಬರ್ಪೆ ಬಾಕಿಲ್ ದಿಕ್ಕು ಒಂದು ಈ ಜನ ಆರ್ಪು ಓತುನರ ಪೊಲ್ಪಾನಡಲ ಮೇರ್ನ ಪತ್ತಿಜ್ಜಿ ಬರ್ಪೆ ಬಾಕಿಲ್ ದಿಕ್ಕು ದಾದ ಮಲ್ಪುನು. ಮಾಮಿ ಲಕ್ಕರಲ ಮಾಮಿ ದಾದ ಅನ್ಪೆರ್ ನಿಕ್ಕು ಪೋಡಿಗ್ಯಾಂಡ್ ಮುಕ್ಲಿನ ದಾದ ಕೋಲ ಅಂದಂಚ ಎಣ್ಣಿ ಬಿರ್ನಿ ಅಲ್ಲ ಉಲ ಮನಿತ್ತುಜಿ ಏರ್ಡ ಪನ್ಪುನೆನ ಕಷ್ಟನು ಗುಲ್ತೊಂದೆ ಕುಲ್ಯಾನು ಮೇರ್ನ ಏನು ಅವಸ್ಥೆ ಅಂದು ಮಸ್ತ್ ಬೇಜಾರಾಂಡು. ಇತ್ತೆಲ ಎಂಕ್ ಬೇಜಾರಪ್ಪುನ ಪೂರ ಸ್ಟೋರಿ ಪೂರ ಪನ್ನಗೆನ್ನನೆ ಅಂಚ ಬೊಲ್ಪುಗು ಇಲ್ಲರ್ದು ಫೋನ್ ಮಲ್ತೆರ್ ಸಮ್ಮನ ಬರವಂತೆರ್ ನಿಕ್ಕು ಸಮ್ಮನ ಬರ್ಪುಜರ ಅಂದೆ ಏನ ಪನ್ಪುನು ಮೇರು ಟೈಟ್ ಆತೆರ್ ಪಂಡ ಏನ ಪನ್ಪೆರ್ ನಿಂಕ್ಲ ಮಸ್ತ್ ಬೇಜಾರಾಯ್ತು. ಒಂಜಿ ಮದ್ಮೆದು ಒಂಜಿ ತಿಂಗೊಲ್ಲ ಆತುದು ಮೇರು ಇಂಚ ಮಲ್ಪೆರತ ದಾದ ಮಲ್ಪುನು ಏರಡ ಪನ್ಪುನು ಮೇರು ಜೆತ್ತಿತ್ತೆರ್ ಯಾನ್ ದಾದ ಮಲ್ತೆ ಅಪ್ಪಗ ಚಿಮ್ನೆನೆ ಪೂರ ತಿಕ್ಕಿದ್ನದೆ ಚಿಮ್ನೆನೆ ಸರಿ ಕುಂಟುಡು ಪಂಡ ಮಿಕ್ಸ್ ಮಲ್ತುದು ಮೂಕು ಇಂಚ ಪತ್ಯ ಅವು ಅರೆಗ್ ಬಂಜಿ ಪೂರ ಅಡಿಮಲ ಸ್ಟಾರ್ಟ್ ಕಕ್ಕೆರ್ ಬೊಕ ಸರಿ ತಾರದೆಣ್ಣೆ ಅರೆಗ್ ಗೊತ್ತೇಜ್ಜಿ ತಾರದೆಣ್ಣೆ ಮಂಡೆಗ್ ಏತ್ ಉಂದಾಪುಂಡು ಫುಲ್ಲು ತಾರದೆಣ್ಣೆ ಪಾಡ್ಯ ಪಂಡದು ಕೂಡ ಸಕ್ಕರೆಲ ಬಾಯಿ ಪಾಡ್ಯ ಆರ್ನ ಪಿರಿಯೋಡತೆ ಸಕ್ಕರೆಲ ಪಾಡ್ಯ ಸಕ್ಕರೆ ಪೂರ ಪಾಡ್ದನಗ ಈ ಚಿಮ್ನೆನೆಲ್ಲ ಮೂಸೈನತಿ ಬಸ ಈ ಜನ ಒಂದಿನ ಏರು ಇಬ್ಬರೆಲ್ಲ ಅಕ್ಕುದಂತನ ತ್ರಾಣ ಇಜ್ಜಿಂಬೆರೆಗ್ ಗೋಡೆ ಪತ್ತೊಂದು ಪೋಪೆರ್ ಆತ್ಲ ಏನು ಮಲ್ಪುನು ಪೂರ ಕ್ಲೀನ್ ಮಲ್ತೆ ಓಂಡಲ ಪರ್ತನಗ್ಲ ಉಂದತೆ ಕ್ಲೀನ್ ಮಲ್ತೆ. ಅಯ್ಯೋ ಯಾನು ಎನ್ನ ನಸಿಬುಡು ಯಾನು ಪುಟ್ಟುದೆನ ಅಂದು ಎಂಕ ಮಸ್ತ್ ಬೇಜಾರಾಂಡು. ಐದೊಕ್ಕ ಇಲ್ಲಾಡಿಲ್ಲ ಪಂಡಿಜ್ಜಿ ಬೇತೆನೆ ದಾದನ ಪಂಡೆ ಆರು ಪರ್ತೆರ್ ಪಂಡ ಏನ ಪನ್ಪೆರ ಅಂತ ಎಂಕ್ ಬೇಜಾರಾಂಡು ಮಸ್ತ್. ಬೊಕ ಮನಿತ್ತುಜಿ ಯಾನು ಬರ್ಪುಜ ಏನನ ಬರ್ಸನ್ ಸುಳ್ಳು ಬುಡಿ ಬರ್ರಾಪುಜಮ್ಮ ಇಂಚ ಅಂದು ಎಂಕ್ ಪಂಡ್ರೆ ಫೋನ್ ಮಲ್ಪರಲ
ದುಕ್ಕಡ ಒಂದಿಜ್ಜಾಂಡು ಆ ಟೈಮುದು ಅಂಚಾಂಡೆ ಈ ಬೈಯಡ್ಲ ಅಂಚನೆ ರಾತ್ರಿ DJ ಸೇರಿಜ್ಜಿ ನಮ್ಮೈತ ಪರ್ತನೆಗ್ಲ ಪನ್ಪೆರತೆ ಅವು ಏಪೇಪ ಪಂತನಲ್ಲ ನೆನಪಿಪ್ಪುಂಡು ಈ ಪನ್ನುಂದು ರಾತ್ರಿ ಪಗೆಲ್ ಕನ್ನ ನೀರು ದೇದೆಯಾನು ವನಸ್ ಮಲ್ಪಂದೆ ಬಂಜಿ ಗಿಜ್ಜಂದೆ ಅಬ್ಬೋ ಪಾತ್ರ ಪುರೋಯ್ತಕ್ಕುನು ಒಂಜಿ ದಿನ ಎಂಕ್ಲು ಪಂಡೆಯನ್ನು ಇಲ್ಲ ಪೋದಿಪ್ಪನಾಗ ಮೇರು ಇಲ್ಲ ಬತ್ತಿತ್ತಿರು ಒಂಜಿ 5 ರೂಪಾಯಿದ ತೊಟ್ಟೆಡು ಕೂಡ ಮೀನು ಬೂತಾಯಿ ಪಂಜಿ ಪೂರಾ ಪತ್ತತ್ತಿರು ಐನ್ ಮಲ್ತುಕೊರು ಒಂಜಿ ಅಂಚ ಅವು ಮಲ್ತುಕೊರು ತಿನ್ನರ ಉಂದು ಮಲ್ತುಕೊರು ಉಂದು ಮೇರು ತಿನ್ನ ಅಡಿ ಮಲ್ತಿಜಿ ಪಂಡದು ಐನು ಪಾತಂಬತ್ತು ಗಿಡಿಯಾದು ದೇವರ ಇಲ್ಲ ಗಿಡಿಯಾಂದೆ ಬೈದೇರು ತುಲೆ ಆ ನರಕ ಬೈದೆ ಲೈಫ್ ಸ್ಟೋರಿ ಯಾನ್ನ ಜೀವನದ ಕೊಂಡತ್ತ ಏರ್ನ ಜೀವನಲ್ಲ ಇಪ್ಪಂದು ನಾನು ಎನ್ನಿವೆ ಪಂಡ ಬೇಗನೆ ತಕ್ಕಿನಿಗೆ ಪಂಡ ಅಮ್ಮೇರ್ನ ಅಪ್ಪ ಇಪ್ಪನಾಗನೇ ತೂದು ನಿಗಂಟು ಮಲ್ತದು ಪೋಯಿರು ಕೊಂಜ ವರ್ಷ ಅಂದಕ ಆರ್ನ ಅಪ್ಪ ಹುಷಾರಿಜ್ಜಂದು ತೀರೇರು ಪಂಡ ಜನ ಹೆಜ್ಜಿ ಪಂಡದು ರಪ್ಪ ಮದಿಮೆ ಮಲ್ತೇರು ಇಂಗ್ಲಿಗೆ ಜನ ಹೆಜ್ಜಿ ಪಂಡ ಅಮ್ಮ ಲಂತೆ ಒಂತೆ ಏನು ಪನ್ಪೇರಿ ಅರೆ ಟೆನ್ಷನ್ ಪಂಡ ಬೇಲೆ ಮಲ್ಪುಜೇರ್ನ ಇಜ್ಜಿ ಮಲ್ಪೇರು ಕುಲ್ಲಿಯರ್ನ ಕುಲ್ಲುನು ಪೋಯರ್ನ ಪೋಪು ನಂಚಿಪುರ ಮಲ್ಪೇರು ಅವಳ ಎಂಕು ಬೇಜ ಸತ್ಯ ರಡ್ಡೇಟ್ಲ ಎಂಕು ನೆಮ್ಮದಿ ಇಜ್ಜಾಂಡು ಮಾಮಿನ ವಿಷಯಲ್ಲ ನೆಮ್ಮದಿ ಇಜ್ಜಾಂಡು ಕಣ್ಣನ ವಿಷಯಲ್ಲ ನೆಮ್ಮದಿ ಇಜ್ಜಾಂಡು ಆಯ್ತು ಬೊಕ್ಕ ಕೂಡ ಏನು ಮಲ್ತೇರು ಎಂಕ್ಲೇನು ಅಂಚಿ ಬೆಳ್ತಂಗಳನ್ನ ಸಮ್ಮಾನ ಬರ ಬಂದಿತ್ತಿರು ಉಳ್ಳೆ ತುಲೆ ನಾನೇ ಬರ ಸಮ್ಮಾನ ಬರ ಬಂದಿತ್ತು ಮೇರು ಅವು ಬಸ್ ಸ್ಟಾಪ್ ಉಂತುನತೆ ಬಜಗುಳ್ದು ಇತ್ತೆ ಬರಪೆ ನೀರ್ದು ಕುಪ್ಪಿ ಪತ್ತೊಂದು ಉಂತುಲ ಅಂದು ಮೇರು ಸುಳ್ಳು ಪಂಡ್ದು ಪೋತು ನೋಡಕ್ಕೆ ಬಾರ್ಗೆ ಪೋತುನ ಎಂಕು ವಿಷಯನೇ ಗೊತ್ತಿದ್ವಿ ಯಾನ್ ಪೋನು ಕೋಡಿಗೆಡು ದಾಲ ಬಲ್ಲಿ ಓಲ್ಲ ಅವು ಡ್ರೈವರ್ ಎಂಕು ನೆರೊಂದುಂಡು ಎಂಚಿನ ಈರ್ನ ಕಣ್ಣನು ಉಂತುಲು ಬೊಕ್ಕ ಮೇರು ಪಂಡೇರು ಈಗ ಬೆಳ್ತಂಗಡ್ಡು ಪೋದು ಉಂತುಲ ಯಾನ್ ಬರ್ಪೆ ಇತ್ತೆ ನೆಕ್ಸ್ಟ್ ಬಸ್ ಉಂಟು ದಾಯ್ತ ಮಲ್ಪುನು ಎನ್ನೊಟ್ಟಿಗೆ ಏರ್ಲ ಜನ ಇಜ್ಜೇರು ಪಂಡ ಈಗಿನ ಮಲ್ಪುನು ಒಂದು ಬೇಜಾರಂಡಿ ಇಂಕ ಅವಲ್ಲ ಎನ್ನನಂಜಿ ಲೈಫ್ ಒಂದೊಂಜಿ ಇಂದು ಅಷ್ಟು ಬೇಜಾರಂಡು ಬೊಕ್ಕ ಅಂಬೇರು ನೆಕ್ಸ್ಟ್ ಬಸ್ ಉಂಟು ಉಂತೇನು ಬಸ್ ಸ್ಟ್ಯಾಂಡಲ್ಲು ಅಂಬಕ್ಕ ನೆಕ್ಸ್ಟ್ ಬಸ್ ಉಂಟು ಬರ್ತೇವೆ ಐದು ಬೊಕ್ಕ ಎಂಕು ಒಂಜೆ ಮರುದಿನ ಅಲ್ಲದೆ ಸಮ್ಮನ ಪುದತ್ತು ಕೂಡ ಇಲ್ಲಡೆ ಬರ್ತೇನೆ ಇಲ್ಲ ಬರ್ತೇನೆ ಒಂದೊಂದು ಸಾಲ ಒಂತೇನು ani ಟೈಟ್ ಮೇರ್ನ ಕೈಕಾರ್ಗಳು ಉಂತುಜಿ ಓಲೋಲ್ ಕೋಪುಂಡು ಅಂಡಲ ಯಾವಣ ಸಂತ ತಿನ್ನುವಾಗ ಪಂಡೇರು ಏನನ್ನ ಪಾತ್ರೆ ಬಟ್ಟಲು ಬ್ರೋಯ್ತದನರು ಬರ್ತೇವೆ ತುಲೆ ಬಂಜಿ ತಿನಾರ ಉಡ್ಪೇದಿಜ್ಜೇರು ಬಟ್ಟಲು ಬ್ರೋಯ್ತದನರು ಬರ್ತೇವೆ ಎಂಕುಲ ಗರುವಾಡ ದಾಲಲ್ಲಿ ದೆತ್ತು ಒಂಜಿ ಬಟ್ಟಲ ದೀತೆ ಇನಿಕ್ಕಲ ಮುಲ್ಪನೆ ಕಣ್ಣಿದುಂಡು ಯಾನು ಒಂಜಿ ಪರಂದಿಪ್ಪನಾಗ ನಮ್ಮ ಬಿಡಿದೆರ್ಲಂತ ಜೋರ್ಲ ಬೋಡು ಚಲಕ್ಲ ಬೋಡಾಪುಂಡು ಆ ಟೈಮ್ಡು ಏನು ಮಲ್ಪೇರೆಂದು ದೆತ್ತು ಒಂಜಿ ಬಟ್ಟಲು ಹೋಯ್ತದೆ ನೀವು ಪಂಡ ಬಂಜಿಗೆ ತಿನ್ನರೇ ಬಿಡು ಪೂಜೆರು ನಮ್ಮ ಏತು ದಿನ ಅಂದು ಬಂಜಿ ಬಾಯಿ ಕಟ್ಟೊಂದು ಕುಲ್ಲೊಲಿ ಎಂಕ್ಲ ಗರುವತ್ತು ಮನೆ ಇತ್ತು ಪಾತಿಯರು ಮನೆ ಇತ್ತು ಬಟ್ಟಲು ಹೋಯ್ತಂದೇನೋ ದೆತ್ತದಿತ್ತೆ ಬಟ್ಟಲಿಗೆ ಇತ್ತೆಲ್ಲ ಮುಲ್ಪನೆ ಅರ್ನ ಕಣ್ಣದಲ್ಪನೆ ಹಚ್ಚುಂಡು ನಿಕ್ಕಲ ಆರೊಂಜುಲ ಲೈವ್ ಬತ್ತಿರ್ನೇನು ಲೈವ್ ಬತ್ತು ಸಾರಿ ವೀಡಿಯೋ ಬತ್ತಿರ್ನ ಖಂಡಿತನೇ ಅಂತ ಜಪ್ಪ ಬ್ಯಾನ್ ಅಂಚಾಂಡು ಬೊಕ್ಕ ಐಕ್ಯ ನಿರ್ಧಾರ ಮಲ್ಪನ ಇಕ್ಕ್ಯಾರ್ನ ಪರ್ಪನ ಬುಡ್ಪಾಡು ఉంది ಪೂರ ಪೋಯಿನಟೆಲ್ಲ ಎನ್ನ ಮರ್ಯಾದಿ ವೆಸ್ಟ್ನೆ ಅಲೆನ ಕಂಡನಿ ಪರ್ಪೆ ಅಂಚ ಇಂಚ ಕಿರಿಕಿರಿ ಬೊಕ್ಕ ಇಲ್ಲಡ್ಪೋದು ಕಿರಿಕಿರಿ ಮಲ್ಪುನು ಪೂರ ಮಲ್ತೊಂದು ಇತ್ತೀರ್ಗೆ ನಿನ್ನ ಮರ್ಮಯ ಅಂಚ ಇಂಚ ಸತ್ಯದ ಉಂಡದ ಮಂಡೆ ಪೂರ ಗಿರ್ಮಿಟ್ಟು ಸೂಸೈಡ್ ಮಲ್ತೊಂಡ ಓದಿತ್ತೆ ನಿಜ ಪನಡುಂಡ ಯಾನು ಒರಿನಿ ಮಲ್ಲ ಪುಣ್ಯ ಅಂದಿನಡು ಅಲ್ಲ ಅಪ್ಪಮ್ಮನ ಆಶೀರ್ವಾದಡೆ ಒರಿದೆಂದು ಪನೊಲಿ ದಯಪಂಡ ಒಂದು ಪೂರ ಎಂಗೆ ಉಬ್ಬೆ ತೀರಂದೆ ಸೂಸೈಡ್ ಮಲ್ತೊಂಡ ಓದಿತ್ತೆ ಕೂಡ ಒಂಜಿ ಟೈಮ್ ಉಂಡೆ ನಾನು ಪಿದಾಯಿ ಪೂರ ಪಾಡೇರು ಪಂಡ ಎನ್ನ ಲಗೇಜ್ ದಿಂಚಿಲ್ಲ ಕೊರ್ದು ಕಡಪುಡ್ತೇರು ಪಂಡ ಅಪ್ಪಗಾರು ಇಂಚನೆ ಪರ್ಪುನ ಒರ ಬುಡ್ಪುನು ಒರ ಪರ್ಪುನ ಬುಡ್ಪುನು ಅಂಚ ಮಲ್ತೊಂದು ಇತ್ತೇರು ಒಂದು ಸಮಯ ಪರ್ಪುನ ಬುಡ್ಜೇರ್ನ ಒಂದು ಸಮಯ ಪರ್ಜರ್ನ ಕರೆಕ್ಟ್ ಇಪ್ಪೇರು ಪರಿಯರ್ನ ಮರ್ಲೆಲ್ಲಕನೆ ಐಕ್ಯಾನ್ ಡಿಸೈಡ್ ಮಲ್ತೊಂದು ಪರ್ಪನ ಬುಡ್ಪಾವುಡೆ ಮೇರನಿ ಏತ್ ಖರ್ಚಾಂಡಲ ಮಲ್ಲತ್ತು ಯಾನ್ ಸೈತಂಡಲ ಮಲ್ಲತ್ತು ಮೇರನಿ ಪಪ್ಪನ ಬುಡ್ಪಾವುಡು ಒಂದು ಇನಿಕ್ಲಾರ್ನ ಬಾಯ್ದರ್ಪನೇನು ಪಂಪೆರು ಅದು ಗೊತ್ತುಂಡ ಯಾನು
ಎನ್ನಲ ఇప్పుడు ಬತ್ನೆಟರಿ ಜೀವಡು ಉಲ್ಲೆಂದು ಪನ್ಪೆರಾರು ಇಜಿನ ಏಪನೆ ಓಲಾ ಪೋತ್ಪೆಂದು ಬೊಕ್ಕ ಅಂಚನೆ ಕನ್ಸೀವ್ ಆಯ್ಜಿ ಪಂಡದು ಒಂಜಿ ಪೊಂಜೆನ ಎಂಕ್ ಪಂಡ ಎದುರಿ ಪಂತುನು ಎಂಕ್ ಮಸ್ತ್ ಬೇಜಾರಾತುಂಡು ಪೆದ್ದನ್ನ ಸಾದಿ ಪೋಡು ಪೂರ ಅಂದ್ ಒಂಜಿ ಪೊನ್ನೈನ ಲಾ ಪಾತೆರ ಬೊಕ್ಕೊಂಜಿ ಪೊನ್ನ ಪನರ ಬಲ್ಲಿ ಎಂಕ್ ಉಂದುಲ ಸಮಸ್ಯೆ ಐತಿಡೊಟ್ಟು పెద్దన్నల సమస్యని పెద్దన్న ఇట్లా కిరిక్కిరి ఏవా దూరల పోపులకిచ్చి తాయి తాయి తాయికి పనుకును ಕಿರಿಕಿರಿ ಪಂಡ ಎಂಕ್ ಸತ್ಯ ಇಲ್ಲಡ್ ಬತ್ತದು ನನ್ನ ಹಸ್ಬೆಂಡ್ ಬಂದು ಮಸ್ತ್ ಬುಲ್ತೊಂದು ಇತ್ತೇನು ಎಂಕೆದಾಯಿ ನಮ್ದು ಕಷ್ಟ ದೇವೇರು ಕೊರ್ಪೆರುಂದು ಎಂಕ್ಲ ಅನ್ನೆಟ್ಟು ಎಂಚಿನ ಬರೆತೆರುಂದು ದೇವೇರು ಗೊತ್ತುಜ್ಜಿ ಪನ್ಪೆರದ ಕಷ್ಟದಾಗಿ ಮಸ್ತ್ ಬುಕ್ಕಲ ಕಷ್ಟ ಜಾಸ್ತಿ ಪನ್ಪೆರು ಇತ್ತೆ ಪರ್ಪುನ ಬುಡ್ದು ಒರ್ಮ ವರ್ಷ ಆಂಡಾರು ಪರ್ಪುನ ಬುಡ್ಪಾಯಿಂದಕ ಒರ್ಮ ವರ್ಷ ಆಂಡು ಒರ್ಮ ವರ್ಷ ಆಯ್ದಕ್ಕಲ್ಲ ಕಷ್ಟ ಮುಗಿತಿಜ್ಜಿ ಒಂಜಿ ಕಷ್ಟ ಮುಗಿದ ಒಂಜಿ ಕಷ್ಟ ರೆಡಿ ಆದ್ ಸ್ಟೆಪ್ ಸ್ಟೆಪ್ ಕಷ್ಟ ದಾದ ಪಂಪುನ ಮನುಷ್ಯ ಆಗುಂಡದೆ ಒಂಜಿ ಟೈಮ್ ದಾದ ಪುರ ನಮ್ಮನ ಸೋಲು ನಸೀಬು ಸರಿ ಇಜ್ಜಿನ ದಾದ ಪುರ ಆಪುಂಡು ಲೈಫ್ ಎಂಕ್ ಸತ್ಯದ ಗೊತ್ತಾಂಡು ಈಗ ಮದ್ಮೆರ ದುಂಬು ಪೂರ ಕಷ್ಟ ಏನಂದೆ ಗೊತ್ತಿಜ್ಜಾಂಡು ಮದ್ಮೆ ಆಯ್ದಕ್ಕ ಇಂಚಲ ಪೂರ ಕಷ್ಟ ಉಂಡತ ಅಂದು ಮಸ್ತ್ ಬೇಜಾರಾಂಡು ಎಂಕ್ ಅಂಚ ಬೊಕ್ಕ ಏನ ಪಂಡೆ ಕನ್ಸೀವ್ ಆಯ್ಜಿಂದ ಏರೆ ಏನಲ್ಲ ಪನ್ನಡು ಅಡೆ ಪೋಲೆ ಇಡೆ ಪೋಲೆ ನಿಂಗೆ ಹೋಗ್ನು ಖರ್ಚು ಮಲ್ತುಂಡು ಪನ್ನದೆ ಎಂಕ್ಲೆಗ್ ರಡ್ಡ್ ಜಾಗ ದೇದುಲೆ ಆತು ಖರ್ಚು ಮಲ್ತೆರ್ ಪ್ರೆಗ್ನೆಂಟ್ ಆವಡಂಡಲ ಪ್ರೆಗ್ನೆಂಟ್ ಆಯ್ದು ಬೊಕ್ಕಲ ಮೇಲ್ ಆಯ್ತ ಪನ್ಪೆರದ ಕೊರತೆಂದು ಮನುಷ್ಯ ಕೊರತೆ ಕಟ್ಟಂದನ ಎಂಚಿತ್ತುಲ ಕೊರತೆ ಕಟ್ಟನೆ ಕಟ್ಟುಬೆನೆ ಆ ನಿಲ್ಲಿಸೋಕುಜ್ಜಿ ಆಡ ಗಾಡಿ ಇಜ್ಜಿಂಡ ಗಾಡಿ ಇಜ್ಜಿಂದು ಅಂಚ ಪೂರ ಕೊರತೆ ಕಟ್ಟೊಂದು ಇತ್ತೆರ್ ಬೊಕ್ಕ ಎನ್ನ ಹಸ್ಬೆಂಡ್ಗ್ಲ ಕೊರತೆ ಕಟ್ಟೊಂದು ಇತ್ತೆರ್ ಯಾನ್ ಒಂಜೆ ಪನರ ಮೆಸೇಜ್ ಕೊರ ಇಷ್ಟ ಪನ್ಪೇರು ಪಂಡ ನಮಕ್ ಪೊರ್ಲು ಏಪಲ ಮುಪ್ಪು ಕೊರ್ಪುಜ್ಜಿ ಅದು ಮುಪ್ಪು ಕೊರ್ಪುಜ್ಜಿ ಪನ್ಪೇನು ದಾಯಕೊತ್ತು ನಾನು ಮನಸ್ಸು ಎಡ್ಡೆತ್ತುನೆ ಎಂಚಲ ಉಪ್ಪೇರು ನಮಕ್ ಮನಸ್ಸು ಇಂಪಾರ್ಟೆಂಟ್ ಪೊರ್ಲು ಏಪಲ ಇಂಪಾರ್ಟೆಂಟ್ ಅತ್ತು ಮನುಷ್ಯಗ್ ನಮ್ಮ ಕೈಕಾಡು ಬೂನೆಟ್ಟೆಲ್ಲ ಎಂಚ ತೂಪೇರನ್ ತೂವೋಡು ಇತ್ತದ ಕಾಲಡು ಮದ್ಮೆದು ಒಂತೆ ದಿನ ಇಪ್ಪುನ ಬಾರಿ ಬಂಗು ಕೆಲ ಜನ ಡೈವರ್ಸ್ ಪೂರ ಕೊರ್ದು ಪೂರ ಅಂಚ ಪೂರ ಆಹಾರ ಬಲ್ಲಿಂದು ಎಂಕ್ಲ ಮಸ್ತ್ ಆಸೆ ಪಂಡ ಇಂಕ್ ಪೊರ್ಲು ಯಾನ್ ಇದ್ದ ಮುಟ್ಟೆಲ್ಲ ಬಯಕಿದ್ದು ಜಾರು ಪೊರ್ಲು ಬೋಡು ಅಂಚ ಇಂಚ ಅಂದು ಪಂಡ ಆರ್ನ ಗುಣ ಎಂಚ ಉಂಡುದು ಇಷ್ಟ ಅಂಡ ಆತೆಯಾವು ನಮ್ಮನ ಗುಣ ಹಾಕ್ಲಿಕ್ಕೆ ಇಷ್ಟ ಅಂಡ ಆತೆಯಾವು ನಿನ್ನೆ ಬ್ಯಾನು ಎಲ್ಲ ಮಸ್ತ್ ಜನಕ್ಲ ಎಂಕ್ಲ ಹೆಲ್ಪ್ ಮಲ್ದ ಜನ ಇಚ್ಚಿ ಇತ್ತೆ ಮತ್ತೆ ಎಂಕ್ಲ ನಸೀಬು ಇಂಚೆ ಆತುಂಡು ದಾದ ಮಲ್ಪರಪ್ಪುಜಿ ಒಂಜಿ ಜೋಕುಲಿನ ವಿಷಯ ಎಲ್ಲ ಮಸ್ತ್ ಕಷ್ಟವಾಯ್ತ ಒಂಜಿ ದೇವೇರು ಕೊರಿಯರು ಐಕ್ಲ ಮಸ್ತ್ ಬಂಗ ಒಯ್ದ ಆಂಡಲ ಎನ್ನ ಓಲು ಆಸ್ಪತ್ರೆಯಿಂದಲ ಪನ್ಪುಜನು ಕನ್ಸೀವ್ ಆದಕ್ಲ ಬಾಲ್ಯದ ವಿಷಯಡ್ಲ ಮಸ್ತ್ ಬಂಗ ಮತ್ತಾನು ಬಂಡ ಆಸ್ಪತ್ರೆ ವಿಷಯಡು ಎನ್ನ ಒಂತತ್ತು ನನ್ನ ಬಾಲ್ಯನ್ಲ ಏನಲ್ಲ ಲಿಗಡಿ ಪೋಪೆಲ್ಲಕ ಮಲ್ಪೇರು ನಮಕ್ ಆಸ್ಪತ್ರೆ ಪೂರ ಪುದರ್ ಪುರ್ಚಿ ಊಲ್ ದಾಯ್ತ ಅಂದು ಐಕೆ ಡಿಸ್ ಮಲ್ತೇನೆ ಪ್ರೈವೇಟ್ ಪೆದ್ದುನ ಬಂಡದು ಡಿಸೈಡ್ ಮಲ್ತೆ ಬೊಕ್ಕ ಮೂಲ ಕಾಲಡು ಅಮರ್ ಜ್ಯೋತಿ ಇತ್ತುಂಡು ಅವಲಕ ಅಮರ್ ಜ್ಯೋತಿಗೆ ಪೂರೇನು ಒಂಜಿ ತಿಂಗಳ್ದೆ ಟೆಸ್ಟ್ ಬಾರ ಅಲ್ಲೇ ಸುರು ಮಲ್ತೆನು ಬೊಕ್ಕ ಏರ್ಲ ಕನ್ಸೀವ್ ಆದಿಜ್ಜಾರ್ಂಡ ಅದು ಪ್ರಾಬ್ಲಮ್ ಇತ್ತುಂಡ ಅಮರ್ ಜ್ಯೋತಿ ಪೂರ್ಲೆ ಕಾರ್ಲಾಡು ಅಮರ್ ಜ್ಯೋತಿ ಪಂಡ ಗೌರ್ಮೆಂಟ್ ಅಲ್ಪ ತಿತ್ತು ಪೂರ್ಣ ಅಲ್ಪ 2 ಕೆಂಡಲ ಪನ್ಪೇರು ಅಮರ್ ಜ್ಯೋತಿಂದು ಕಾಂಡಾಡೆಗ್ ಪೋಪುಂಡ ಬೇಗ ಪಂಡ 9 ಗಂಟೆ ದಾರು 1 ಗಂಟೆ ಉಂಟ ಮಾತ್ರ ಬೊಕ್ಕ ಮಧ್ಯಾಹ್ನದಕ್ಕೆ ಇಪ್ಪುಜರು ಡಾಕ್ಟ್ರು ಅಂಚ ಅಡೆ ಪೋಂದಿತ್ತ ಟೆಸ್ಟ್ ಮಲ್ತೊಂದು ಪೋಂದಿತ್ತ ಪಂಡ ಲೇಡಿ ಡಾಕ್ಟರ್ ಅದೇ ನಮಕ್ ಪೋಡಿತ್ತನ ಲೇಡಿ ಡಾಕ್ಟರ್ ನಮಕ್ ಏನೋ ಪ್ರಾಬ್ಲಮ್ ಇತ್ತನ ಪನಾರ ಪಂಡದು ಇಂಗ್ಲ ಅಡೆಗೆ ಇಂಕ್ ಮಸ್ತ್ ಜನ ಪಂಡೇನು ಅಡೆಗೆ ಪೋಲೆಂದು ಅಂಚ ನಿರ್ಧಾರ ಮಲ್ತು ಕೂಡ ಅಡೆಗ್ಲ ಪೋಯ ಅಂಚ ಒಂಜಿ ಹುಷಾರ್ಡು ನಾನು ಪೆದ್ದದು ಬತ್ತೆ ಆಂಡಲ ನಾರ್ಮಲ್ ಅತ್ತ ಆಂಡಲ ಸಿಜರಿಂಗ್ಲ ಮಸ್ತ್ ಬಂಗ ಬತ್ತೆ ಪಂಡ ಆಸ್ಪತ್ರೆ ಕೊಟ್ಟು ಬತ್ತೆಂಡಲ ನಮ್ಮ ಡೆಲಿವರಿ ಅಂದಕ್ಕೆ ಬೊಕ್ಕ ಇಪ್ಪುನ ಪ್ರಾಬ್ಲಮ್ ಆಂಡ ನನ್ನ ಹಸ್ಬೆಂಡೇ ಮೂಲು ಎಂಕ್ಲನ್ನ ಇಡೆ ಕನ್ನಡಲ ಲೆತ್ತ ಬತ್ತಾಕ ಅಮ್ಮ ಬಾಲ್ಯ ಚಾಕ್ರಿ ಮಲ್ತೊಂದಿತ್ತೇರು ಬಾಲ್ಯ ಚಾಕ್ರಿ ಮಲ್ತೊಂದಿಪ್ಪುನ ಬಾಲೆ
ಎಣ್ಣೆ ಪೂಜಿನ ಬಾದರ್ ಕೊಂಚಿಂಗುಲಂಡ ಮಸ್ತ್ ಬಂಗತಿ ಅಂಚ ಸಿಜೆಂಗ ಎಂದಕೈನ ಹಸ್ಬೆಂಡ್ ಏನನ್ ಮೀಪೊಂದಿತ್ತೆ ಪಂಡ ಅವು ಸ್ಟಿಚ್ ಗಿಚ್ ಅಂದೆ ಬಗ್ಗರ ಪೂರ ಇತ್ತೆನ್ನಾರು ಪೂರ ಆಪೆದ್ ಜೊತೆ ಆ ಟೈಮ್ಡು ಎಂಕ್ ಯಾನಾರೆಗ್ ಅಪ್ಪಗ ಒಂದು ಮಲ್ತಿನಲ್ಲ ನಾನು ಏನಂಪೇರು ಜೋಕುಲಕ್ಕ ತೂತೆರುಂದು ಯಾನ್ ಪನರ ಆತೆ ಎಣ್ಣೆ ಬೇನ್ ಮಸ್ತ್ ಸತ್ಯಂಗ್ ಕೊಡತಿ ಐದು ಬೊಕ್ಕ ಅಂಚ ಎಂದಕ್ಕೆ ಬಾಲೆ ಮಲ್ಲ ಎಂದಕ್ಲ ಕೂಡ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಂಡು ಈ ದಾದ ಪ್ರಾಬ್ಲಮ್ ಇಜ್ಜಿಂಡು ಈ ದುಡ್ಡುದ ಪ್ರಾಬ್ಲಮ್ ದಾದ ಮಲ್ಪುನು ಇಲ್ಲ ಬರ್ಪುನು ಐತ ಟಾರ್ಚರ್ ಕಿರಿಕಿರಿ ಪಂಡ ಎನ್ನ ಮಾಮಿಗೆ ಉರಿಯತೆ ಮಗೆ ಇಪ್ಪುನು ಬೆಕ್ಕ ಏರ್ನೆಲ್ಲ ಮೇರೆಗೆ ಸಪೋರ್ಟ್ ಇಜ್ಜಿ ನಾಯ್ತು ಮಲ್ಪುನು ಒಂದು ಬೇಜಾರಂಡು ಐತೆ ಮಲೆ ಪುಟ್ಟಿ ಬೊಕ್ಕಲ್ಲ ಬೊವ್ಲ ಬೊರ್ಚಿಂದು ಮೇರು ಸೂಸೈಡ್ ಮಲ್ತನವ್ರು ಪೂರ ಹೋದು ಆಲ್ ರಂಬರೊಟ್ಟಿಗೆ ಈ ಬೊರ್ಚಿ ಬೊರಿನಂಡು ಬೊರ್ಚಿ ಮಾತೆರ್ಲ ಸೈಕ ಅಂಚ ಇಂಚ ಅಂದು ಒಂದು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತಿ ಬೊಕ್ಕನೆ ಒಂದು ಎಂದಂಚ ಸ್ಟೋರಿ ಪನ್ನಿ ಆ ಬೊರ್ಚಿಂಕ್ ಜೀವನನೆ ಬೊರ್ಚಿ ಆನೆ ಸೈಪೆ ಅಂಚ ಇಂಚ ಇಂಚ ಅಂದು ಎಂಚ ಆವು ತುಲಿ ನಮ್ಮನೆ ಎದುರಿಗೆ ಒಂದು ಸೈಪೆಂದು ಬಂದಾಗ ಎಂಚ ಆವು ರಾತ್ರಿ ಪಗಲು ದುಂಬುದಕ್ಕನಿಂಕ್ ಪಿರ ಆಲೋಚನೆ ಇಲ್ಲ ಕಂಡ್ರೆ ಸತ್ಯ ನುಪ್ಪುಲ ಬೊರ್ಚಿ ಊಲ ಬೊರ್ಚಿ ಮೇರಿಂಚ ಪನ್ಪೆರು ಎಂಕ್ ಹೋಗಿ ಮಲ್ತದನ ಹೂ ಪ್ರಯೋಜನ ಅಂದು ಅಂಚ ಆ ಟೈಮ್ಗು ನಮಕುಂಡತಿ ಕಷ್ಟಗ್ ಕೈ ಪತ್ತರ ಏರ್ಲ ಬರ್ಪುಜೆರ್ ಆ ಟೈಮ್ಲ ಅಂಚನೆ ಆಂಡು ಇಂಚಪ್ಪನೆ ಖಾಲಿ ಒಂಜಿ ತಿಂಗಳು ಪಿರ ಅಂದ ಐನಿ ಸ್ಟೋರಿ ಆಂಡಲ ಯಾನು ಬುಕ್ಕರಡ ಪಂಡದು ನಮ್ಮ ಎತ್ತು ಶೇರ್ ಮಲ್ತಂಡಲ್ಲ ನಮಕ್ ಹೊರಿ ಧೈರ್ಯ ಕೊರಿಯರ್ನ ಮಾತ್ರ ನಮಕ್ ಒಂದು ನಮ್ಮನ ಜೀವನಗಳ ಧೈರ್ಯ ಬರ್ಪುಂಡು ಬೊಕ್ಕ ಪನ್ಪೆರ್ತ ಜೀವನ ಪಂಡ ನೀರು ಮೆತ್ತು ಗುಲ್ಲು ಎತ್ಲಾಕ ಅಂದು ಅವು ಟೆನ್ಷನ್ ಪೂರ ಮಂಡೆಗ್ ಮಲ್ತೊಂಡೆರ್ದ ಬೊಕ್ಕ ಏರ್ ಪನ್ಯಾಲಕ್ಕೆ ಏನುಜ್ಜೆರು ನಮ್ಮ ಲೈಫ್ ಆಪುನೆ ಅವು ಹೆಚ್ಚಿನ ಲೈಫ್ ಆಪುನವ್ವೆ ಬೊಕ್ಕ ಯೂಟ್ಯೂಬ್ಡು 4 ತಿಂಗಳ ಉಂಡು ಸ್ಟಾರ್ಟ್ ಮಲ್ತ ಐಟ್ಲ ಇಂಕ್ ನೆಮ್ಮದಿ ನಿಜ್ಜಾಂಡು ನಿಜ ಪನೊಡಂಡ ಕೆಲ ಜನಕ್ಕೆ ಇರೆಗ್ ಏತ್ ಸಾಲರಿ ಬತ್ತುಂಡು ಯಾಬೆ ಇರು ಯೂಟ್ಯೂಬರ ಅಂಚ ಇಂಚ ಒಂಜಿ ಯೂಟ್ಯೂಬರ್ ಪಂಡ ಆಯ್ತು ಕೀಲದ್ದಾಯಿ ತೂಪೆರುಂದು ಎಂಕ್ಲ ಒಂಜಿ ಡೌಟು ಅಂಚ ನಮ್ಮ 2-3 ಸರ್ತಿ ವೀಡಿಯೋ ಪಾಡ್ಗೆ ಅಮೌಂಟ್ ಬತ್ತುಂಡ ಮಾತೆರ್ಲ ಯೂಟ್ಯೂಬೇ ಮಲ್ಪೆರ್ ಎಂಕ್ ಐಟ್ಲ ಮಸ್ತ್ ಬೇಜಾರಂಡು ಯಾನ್ ಈತ್ ಕಷ್ಟಗಂದು ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತುನ ಮಕ್ಳು ಕೂಡ ಐತಿಡೇಟ್ ಏನನ್ನು ಕೂಡ ಐಟ್ಲ ಕೀಲ ತೂಪುನು ಯೂಟ್ಯೂಬರ ಏತ್ ಜನ ಬತ್ತಿರು ಅವು ವರ್ಕ್ ಆಪುಂಡ ಇತ್ತೊರ್ತು ಬಹುದೊಡು ದುಡ್ಡು ಕೂಡ ಪನ್ಪುನ ಕೆಲದಕ್ಲು ಐಕ್ಲ ಒಂಜಿ ಏನೋ ಬನ್ಪುರು ಅಂಚ ಯೂಟ್ಯೂಬ್ಡು ದುಡ್ಡು ತಿಕ್ಕುಂಡ ಮಾತೆರ್ಲ ಮಲ್ದುವೆರು ಅಂಚ ಎಂಕ್ಲ ಮಸ್ತ್ ಆಸೆ ಇತ್ತುಂಡು ಯೂಟ್ಯೂಬ್ ಮಲ್ಪೊಡ್ಲೆ ಆಸೆ ಇತ್ತುಂಡು ಎಂಕ್ ಮಸ್ತ್ ಸಮಯದಕ್ಕೆ ಮಾತೆರ್ನ ಯೂಟ್ಯೂಬ್ ತೂದು ಎಂಕ್ಲ ಎನ್ನ ಕಷ್ಟಗ್ಲ ಆಪುನದ ಏಪಂಡ್ಲ ಕೈ ಬುಡ ಅಂದೆನ್ನ ಯೂಟ್ಯೂಬ್ ಪಂಡ್ ಏಪಂಡ್ಲ ಎಂಕ್ ನುಪ್ಪು ಪಾಡುಂದು ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದನ ಐಕ್ಕಿ ಎನ್ನ ಜರ್ನಿ ಅವು ಯೂಟ್ಯೂಬ್ದ 4 ತಿಂಗಳ ಜರ್ನಿಲ ಪನ್ಪೆನ ಐಟ್ ಬೊಕ್ಕ ದಾದ ಮಲ್ತಿ ಯಾನ್ ಹಸ್ಬೆಂಡ ಪಂಡೆರ್ ಎಂಕ್ ಯೂಟ್ಯೂಬ್ ಮಲ್ತು ಕೊರ್ಲೆ ಯಾನ್ ವೀಡಿಯೋ ಮಲ್ಪೇನೆಂದು ಯೂಟ್ಯೂಬ್ಡು ವೀಡಿಯೋ ಮಲ್ತು ಕೂಡ ಈತ್ ಕಷ್ಟ ಉಂಡ ಅಂದು ಸತ್ಯಗಳ ಗೊತ್ತಿಜನ ಯೂಟ್ಯೂಬ್ ಈತ್ ಜನ ಆವೊಡು ಈತ್ ಯೂಸ್ ಪೋಡ್ ನಮಕ್ ಈತ್ ಜನ ಸಬ್ಸ್ಕ್ರೈಬ್ ಮಲ್ಪೊಡು ಈತ್ ಜನ ತೂವೊಡು ಖಂಡಿತ ಎಂಕ್ ಗೊತ್ತೇ ಇಜ್ಜನ ಯೂಟ್ಯೂಬ್ ಬಗ್ಗೆ ಚೂರ್ಲ ಎಂಕ್ ಅವು ಕ್ಲಾರಿಟಿ ಇಜ್ಜಾಂಡೆ ಅಂಚ ಪೂರ ಬಾಪುನ ಪಂಡುದು ಎಲ್ಲ ಮಾತೆರ್ಲ ಈ ಒಂಜಿ ವೀಡಿಯೋ ಪಾಡ್ವೆರತನ ಯಾನ್ ಶಾರ್ಟ್ಗ್ ವೀಡಿಯೋ ಪೂರ ಬೊಕ್ಕ ಎಂಕ್ ವೀಡಿಯೋ ಮಲ್ತೊಂದು ಪೋಯ್ಲಕ್ಕನೆ ಐತ ಬಗ್ಗೆ ತೊಂದಂತೆ ಗೊತ್ತಾಂಡು ಇಂಚ ಪೂರ ಉಂಡೈಕ್ ಅಂದು ಎಂಕ್ ಸತ್ಯಲ ಏರ್ಡ ಎಂಕ್ ಕಾಂಟ್ಯಾಕ್ಟ್ಲಿ ಇಜ್ಜಾಂಡು ಎಂಕ್ಲೆ ಬೇತಕ್ಲೆ ಯೂಟ್ಯೂಬ್ ತೂದು ಅಂಚ ಯೂಟ್ಯೂಬ್ ಸ್ಟಾರ್ಟ್ ಓಪನ್ ಮಲ್ಪೊಡು ಅಪರ ಅಂಚ ಎಂಕ್ಲ ಯೂಟ್ಯೂಬ್ ಎಂಕ್ಲ ಸ್ಟಾರ್ಟ್ ಮಲ್ತ ಬೊಕ ಹಾಯ್ ಹಲೋ ಪನ್ನೊಡುಲ್ಲ ಎಂಕ್ಲೆಗ್ಲ ಗೊತ್ತಿಜ್ಜಿ ಮಾತೆರ್ನ ತೂದು ಎಂಕ್ಲ ಹಾಯ್ ಹಲೋ ಪನ್ನೊಡು ಅಂಚ ಮಲ್ತ ಈ ಸ್ಟೆಪ್ ಉಂಟ ಬತ್ತಿ ಎತ್ತದೇನು ಹಾಯ್ ಹಲೋ ಇಂತ ಕರೆಕ್ಟ್ ಪನ್ಪೆ ದುಂಬು 2-3 ಸತಿ ಹಾಯ್ ಹಲೋ ಇಂಚೊಲ್ಲ ಆಯ್ನ ವೀಡಿಯೋ ಮಲ್ಪುನು ಡಿಲೀಟ್ ಮಲ್ಪುನು ಅಂಚ ಮಲ್ತೊಂತೆ ಎಂಚ ಮಲ್ಪುನುಂದು ಒಂದೇ ಆತು ಟೆನ್ಷನ್ ಅಂತುಂಡು ಐಟ್ ಬೊಕ್ಕ ಈ ನಮ್ಮ ವೀಡಿಯೋ ಪಂಡ್ಲ ಎಡ್ಡೆ ಕಮೆಂಟ್ಲ ಬರ್ಪುಂಡು ಬ್ಯಾಡ್ ಕಮೆಂಟ್ಲ ಬರ್ಪುಂಡು ಎಂಕ್ ಸತ್ಯಲ ಗೊತ್ತಿಜ್ಜಂಡು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತಕನೆ ಗೊತ್ತು ಇಂಚು ಪೂರ ಉಂಡು ಕೆಲ ಜನ ಎಂಕ್ಲೆಗ್ ಬೋಡ್ದು ಬ್ಯಾಡ್ ಕಮೆಂಟ್ ಪಾಡುವೆರು ಪೂರ ಎನ್ನೆರು ಸುರ ಒಂದು ಬಂತೆ ಇಂಚ ಪೂರಲ್ಲ ಯೂಟ್ಯೂಬ್ಡು ಉಂಡ ನಮ್ಮನ್ನು ಕೆಲವು ಪುದರ್ ಹಾಲ್ ಮಲ್ಪರ್ಲ ಇಂಚ ಮಲ್ಪೇರತ ಅಂದು ಎಂಕ್ ಬುಕ್ ಆಲೋಚನೆ ಪೋಂಡು ಇಂಚಿತ್ನಕ್ಲ ಪೂರ ಜನಕ್ಲು ಉಲ್ಲೇರತ್ತೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತುಂಡ ಅಂದು ಅಂಚ ದಿಪ್ಪುನಗ ನಮ್ಮಂತೆ
ಏನನ್ಪಿರು ಜೋರ್ಲು ಬೋಡು ಪಾಪ ಬೋಡು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪಂಡ ಬೊಕ ಏರೇನು ನಮಗೆ ಗೆನ್ಪರ್ಲ ಬಲ್ಲಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನಾಗ ಬೊರ್ಚಂದ ಪನ್ಯಾಕ್ಲಿಕ್ಕೆ ಏನಾರು ಬಲ್ಲಿ ಒಂಜಿಕೆ ಬಿಟ್ಟು ಬಿಡೋಡು ನಮಕ್ ಪನೊಂದು ಇಪ್ಪಿ ನಮ್ಮನ ಈ ವಿಡಿಯೋ ಆಡು ಶಾರ್ಟ್ ಗಾಡ್ ಪಾಡೊಂದು ಬೋಡುಂದು ಏನಾವೇ ಡಿಸೈಡ್ ಮಲ್ತೆ ಇನಿಕ್ಲಾಂಚನೆ ಹುಷಾರಿಜ್ಜಿನ ಮಾತ್ರ ವಿಡಿಯೋಲ ಕಡೆ ಇಪ್ಪುಜನ ಇದು ಡೈಲಿ ವೀಡಿಯೋಸೇ ಪಾಡೋದುಲ್ಲೆ ನಮ್ಮನ ನಸೀಬು ಏಪಂಡಲ ಏಪಲ ಒಂಜಲಕ್ಕ ಇಪ್ಪುಜಿ ನಸೀಬು ಏಪಂಡ ಒಂಜತ್ತು ಒಂಜಿನ ನಮಕ್ ಯೂಟ್ಯೂಬ್ ಕೈ ಪತ್ತುಂಡು ಏಪಂಡಲ ಒಂಜಿ ಬುಡುಪ್ಪುಜಿ ನುಪ್ಪು ಪಾಡಿನುಂದು ಮನಸ್ಸು ದೀದಿಯಾನು ಆ ಕೆಲ್ಸಗ್ ಜೈದೆ ಒಂಜಿ 2 ವರ್ಷದ ಬಾಲ್ಯಂ ಪಾತುಂಡು ಆತು ಸುಲಭುಡು ವಿಡಿಯೋ ಶೂಟ್ ಮಲ್ಪನಾಡು ಏರ್ನಲ ಏನು ಮಲ್ಪೆರ್ ಒತ್ತಿ ಇಲ್ಲಡ್ ಕೆಲಸ ಹೋಗ್ತಾರೆ ಅಕ್ರ ಜನ ಏರ್ಲ ಇಪ್ಪುಜ್ಜಿರು ಒಂಜಿ 2 ವರ್ಷ ಬಾಲ್ಯಂ ಪಾತು ವಿಡಿಯೋ ಮಲ್ಪನಾತ್ ಬಂಗ ಊಲತ್ತು ಆಯನ ತೂವೊನೊಡು ಆಯನಲ ಬಾಲ್ಯದ ತೂವೊನೊಡು ಇಂಚಿ ವಿಡಿಯೋಲ ಶೂಟ್ ಮಲ್ಪುಡು ಅಂಚ ಪುರಿ ಯಾನು ಕಿಟಿಕಿನ ಜೋಕ್ಲು ನಕ್ಲು ಒರಿಯೋ ರೀತಿನಕ್ಲು ಅವು ಕಷ್ಟ ಗೊತ್ತಾಪುಂಡು ಇಂಚನೆ ಎಂಕ್ಲಕ್ಕ ನಕ್ಲೆಗ್ಲ ಪಾಪ ಕಷ್ಟ ಇಪ್ಪುಂಡು ಬೊಕ ನಮ್ಮ ಏನು ಮಲ್ಪೆರ್ ಒರೆನ ಮನಸ್ಸು ಅರ್ಥ ಮಲ್ತೊಂಡ ಪೂರಲಕ್ಲ ಬೇನೆ ಗೊತ್ತಾಪುಂಡು ನಮ್ಮ ಕಷ್ಟ ಪನ್ಪೆತ ಎಡ್ಡೆನೆ ಆಲಲಾಪೆ ಆಲೆನೆ ಎಡ್ಡೆಲಾಪೆ ಅಂಚ ಪುರಿ ಯಾನು ನನ್ನ ಡಿಸೈಡ್ ಮಲ್ತಿನಿ ನಾನು ಓಲ ಯಾನ್ ಟೆನ್ಷನ್ ಮಂತೊನರ ಬಲ್ಲಿ ಮಂಡೆ ಬೆಚ್ಚಿ ಮಂತೊನರ ಬಲ್ಲಿಂದು ಖುಷಿ ಟಿಪ್ಪೊಡುಂದು ಆತೆ ಡಿಸೈಡ್ ಮಲ್ತ್ಯಾನು ಪನೊಂದು ಇಪ್ಪಿ ಆಯನ ಪೂರ ಏರ್ಲ ಗೆನ್ಪುಜಿ ದಾಯೆಪಂಡ ವೀಡಿಯೋಗ್ಲತ್ತಿ ಎನ್ನ ಇಷ್ಟ ಎನ್ನ ಸ್ಟೋರಿ ಆಡು ಯಾನ್ ಏನನೇ ಪಾಡಾಡು ಅವು ಎನ್ನ ಇಷ್ಟ ಎನ್ನ ಯೂಟ್ಯೂಬ್ ಎನ್ನ ಇಷ್ಟ ಏನೇ ಪಾತೆರಲಿ ಇಜ್ಜಿ ಎನ್ನ ಕೇಂದ್ರ ಎನ್ನ ಹಸ್ಬೆಂಡ್ ಉಳ್ಳಿರು ಬೊಕ್ಕೊರೆಗ ಅಗತ್ಯಲಿ ಇಜ್ಜಿ ಎನ್ನ ಕೇನೋಡು ಬಗ್ಗೆಂದು ಬೊರ್ಚಂದ ಪೂರ ಕಮೆಂಟ್ ಪಾಡುವೆರತ ಅಂಚಿನ ಐಕ್ ಪನ್ಯಾನು ಎನ್ನ ಹಸ್ಬೆಂಡ್ ಉಳ್ಳಿರು ಆರು ತೂಪಿರು ಎನ್ನ ಸ್ಟೋರಿ ಇಷ್ಟ ಲೈಕ್ ಮಲ್ಪೆ ಅಂಚಿನ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ.